ದಿನದಿಂಚಿ ರಡ್ಡು ಸೊಪ್ಪುಗು ವೇಟ್ ಮಂತೊಂದಿತ್ತೆ ಪೊಂಡು ಜೋಕ್ಲು ಇಜ್ಜಂದಿ ನಮ್ಮನಕ್ಲೆ ಬಾರಿ ಬಾ ವಿಡಿಯೋ ಎಲ್ಲ ಮಲ್ತಿ ಜನ ಪಾಡಿ ಜನ ಮಿಸ್ ಹಸ್ಬೆಂಡ್ ಪಂಡಿಜರಿಗೆ ಸೊ ಸೊಲ್ಮೆಲು ಮಾತೆರೆಗ್ಲ ಚಾಪುರ ಒಂಜಿ ಪರ್ದ ಅಂಡ್ ಚಾಪುರ ಪರ್ದ ಪಿದಾರ್ದು ಲಾಂಡ್ ಚೂರು ಬೇಗ ಪಿದಾಡಿಯೆ ಕಾಂಡೆನೊಂಜಿ ವ್ಲಾಗ್ ಶುರು ಮಂತೀನಿ ಬಯ್ಯ ಗಿಜಿ ಆಪುನು ಶುರು ಮಲ್ತಿತ್ತು ನೊಂಜಿ ಎಡ್ಡೆ ಆಪುನು ಬೊಕ್ಕ ಪೂರ ಕ್ಲಿಪ್ಸ್ ಆ್ಯಡ್ ಮಂತೊಂದು ಪೋಯರೆ ಮಲ್ತೊಂದು ಪೋಯರೆ ಎನ್ನೊಂಜಿ ವಾಚ್ ಇಜ್ಜಿ ಇನ್ವರ್ಟರ್ ಮಿತ್ತುದೀತಿ ಜೋಕುಲ್ ಪುರ ದಾದ ಮಂತದೆರ ಪೂರ ಸೇರೊಂದು ತರೆ ಕಟ್ನ ಬಿಡ್ಚ ಬಯ್ಯ ಪೊಣ್ಣು ಜೋಕುಲು ಇತ್ತಿ ನಮ್ಮನಕ್ಲು ಪೊಣ್ಣು ಜೋಕ್ಲು ಇಜ್ಜಂದಿ ನಮ್ಮನಕ್ಲೆ ಬಾರಿ ಬಂಗ ತಾರೆ ಕುಜಲ್ ಪೂರ ಸ್ಟೈಲ್ ಹೇರ್ ಸ್ಟೈಲ್ ಪೂರ ಗೊತ್ತಿಪ್ಪು ಯಾನ್ ಎಂಚ ಕಟ್ಟನಲ್ಲ ಸರಿ ಆಪುನೆ ಇಜ್ಜಿ ಯಾನೆ ದುಂಬು ಕಟ್ಟೊಂದಿಪ್ಪುನಾಗಲ ಹಿಂಗೆ ಪನೊಂದಿತ್ತೇರ ಅಮ್ಮ ವರ್ಧ ಬರ್ಚುನು ಸರಿ ಆಪುಜಿ ಸರಿ ತರೆ ಕಟ್ಟರೆ ಗೊತ್ತಿಜ್ಜಿ ಅಂಚ ಮೆಗ್ದಿನ ಮಗಲ್ನ ಮುರಣಿಂಚಿ ಸರಿಯೇ ಆಪುಜಿ ಕಟ್ಟುನ ಯಾನ ಮೆಗ್ದಿ ಕಾಲ್ ಮಲ್ಪನ ಪಂಡೆ ಇದನ್ನಲ್ಲ ಪೊಣ್ಣು ಜೋಕ್ಲಿ ಇಪ್ಪೋಡು ಪೊಣ್ಣು ಜೋಕಲ್ಲ ಅಪ್ಪೆ ಆವೋಡು ಅಪ್ಪಗ ಪೂರೆಲ್ಲ ಗೊತ್ತಾಪುನಿ ಆ ಮುರಣಿ ಬಯ್ಯಾನ ರಪಕ್ಕ ಪಿದಾಡ್ದು ಸೀದ ಬರೋದಿಲ್ಲ ಬೊಕ್ಕ ನೆನಪಡ ಪೊಣ್ಣು ಜೋಕ್ಲಿ ನಾಡ ನಮ್ಮ ಪಿದಾಡ್ಬೋದು ಆನ್ ಜೋಕ್ಲ ಒಂದು ಚಡ್ಡಿನ ಲಂಗಿಲ್ಲ ತಿಕ್ಕ ಒಂದು ಹೋಗ್ಬೇರು ಪ್ಯಾಂಟಲ್ಲ ಚಡ್ಡಿನ ಪೊಣ್ಣು ಜೋಕ್ಲಿ ನಾಡ ನಮ್ಮ ಪಿದಾಡ್ಪೋಡು ತರೆ ಕಟ್ಟೋಡು ಮೋನೆ ಪೂರ ಪಾಡೋಡು ಡ್ರೆಸ್ ಪೂರ ಕೆಲವು ಪೂರ ಪಾಡೋಡು ಹಾಕೊಂಡು ಗುಡ ಅಂಚ ಪೊಣ್ಣು ಜೋಕಲ್ಲ ಅಮ್ಮ ಒರಿಜಿನಲ್ ಪೊಣ್ಣು ಜೋಕ್ಲು ಇತ್ತು ನನಗೆ ಗೊತ್ತಾಪಿನಿ ಅಂಚ ಎಂಕು ತರೆ ಕಟ್ರೇನೆ ಆ ಒಂದಿಜ್ಜಿ ಎಂಕ್ ಬೊಕ್ಕ ನೆನಪಾಂಡು ಮೊಲನ್ ಪಿದಾಡ್ಪಾಯರುಂಡಾತ ಅಂಚಿತ್ತ ಕಾಂಡೆ ಯಾನ್ ಪಿದಾಡ್ನಾಗಲ್ಲ ಅಲ್ಲ ತರೆ ಪೂರ ಕಟ್ರೆಪ್ಪುಂಡು ಅಂಚ ಒಂಜಿ 10 ನಿಮಿಷ ಬೇಗ ಪಿದಾಡು ಕಟ್ಟುಗನಾ ಬರ್ಚಿ ಅಲ್ಲ ತಾರೆ ದಿನೋಲ ಬರ್ಚೋಡಪ್ ದಿನ ರಡ್ಡು ಸಲ ಬರ್ಚೋಡಪ್ ಬಯ್ಯ ಬದಲ ಬರ್ಚುವೆ ಕಾಂಡೆ ಪೋನಾಲ ಬರ್ಚಿದ್ದು ಜುಟ್ಟು ರಡ್ಡು ಪುಚ್ಚೆ ಕಟ್ಟಿದ್ದು ಹೋಪೆ ಓಕೆ ನಾನು ಆ ಬಯ್ಯ ಕಂಟಿನ್ಯೂ ಮನ್ಪುಗ ಇಂಕ್ಲೆಗೆ ಚಾಕು ಸಜ್ಜಿಗೆ ರೊಟ್ಟಿ ಓಡೆ ಬರ್ತ ಸಜ್ಜಿಗೆ ರೊಟ್ಟಿ ಬಲ್ತೊಂಬತ್ತಲ್ಲ ಲಕ್ಕಿ ಪೂ ದಾದ ಪ್ಲ್ಯಾನ್ ಇತ್ತಿನೇ ಬೇತೆ ಸಜ್ಜಿಗೆ ರೊಟ್ಟಿ ದಿಢೀರ ಅದಾಯಿನಿ ಅಂಚ ಅವು ಪ್ಲ್ಯಾನ್ ಇತ್ತಿನ ಬಯ್ಯ ಮನ್ಪುಗ ಅಂದ ಓಕೆ ನಾನು ಪಿದಡ್ನು ಏನು ಇರುವ ಅವ್ನು ಬರ್ತೇನೆ ನಾನು 10 ನಿಮಿಷ ಚೂರು ಬೇಲಿಲ್ಲ ಬೇಲೆ ಉಂಡು ಓಕೆ ನಿಕ್ಲಿಗೆ ನಾನು ಬಯ್ಯ ತಿಕ್ಕುವೆ ಮಲ್ಪ ದ್ವಾರಪುರ ಈ ಸಲ ಇಜ್ಜಿ ತೊಜೋಡು ಪನೊಂದಿತ್ತೆ ಮುರಾಣಿ ಬಟ್ ಇಜ್ಜಿ ತುಲೆ ಪಾಡ್ದಿರು ಪುರ ಇಂದತ್ತ ಪೊರ್ಲು ರಾತ್ರಿ ನೀ ಪೊಳಲಿ ಪುನಗ ರಿಟರ್ನ್ ಬನ್ನ ತೋಜಾವೆ ದ್ವಾರಪುರ ಪಾಡ್ದವೆ ಕೋಡೆ ಕಂಗು ಪುರ ಪಾಡ್ದಿತ್ತೇರು ಸೆಟ್ ಆದಿತ್ತುಂಡು ಬಟ್ ಪೂರ ಫಿನಿಶ್ ಆದಿಜ್ಜಾಡು ಆಮೇತಾತು ಜೀವೇತಾತು ಮಾಸ್ಕ್ ಬರ್ದುಕೊಂಡತ್ತ ಹೋಯ್ ಆನವೆ ಲಕ್ಷಣ ಯಾವತ್ತ ತಾರೆ ನಮ್ಮ ಮುಲ್ಪನ ದ್ವಾರಡ್ ಮೈ ಕರೀತೀರು ಇದು ಇನಿ ಪೊಳಲಿದ ಚೆಂಡು ಸುರು ಫಸ್ಟ್ದ ಚೆಂಡು ಅಂಚದು ಬೇಗ ಪೋತೋಡು ಚೆಂಡು ಬೇಗ ಕಂಡಕ್ಕೆ ಬಡ್ರು ಬಲಂಬೆ ಆಜಿ ಗಂಟೆ 8 ಗಂಟೆಗೆ 5 ಗಂಟೆಗೆ ಅವಳುಂಡು ಎಂಡುಂಡು ಕೀ ಎಂಡುಂಡು ಅಂದ ಒಕ್ಕಡೆಗಳು ತೆಲಿಪುನ ದಾಲ ಪಾತೆರೆಜ್ಜಿ ಮೊಕಲ್ನ ಅವಸ್ಥೆ ತುಲ ಇತ್ತಿನ ಶಾಲನ್ ಪೂರ ಕಂತದ್ದು ಗೇಟಿಗೆ ಪಾರ್ದಿ ಉಪ್ಪಡ್ ಬಾರೆ ಹೆಂಗೆ ಉಪ್ಪಡ್ ಮಾರ ನರಕ ಕಟ್ಟದಿತ್ತೆ ಹಿಂಗಲ್ಲ ಎಂಕಲ್ಲ ಇಲ್ಲ ಅಂದು ಎಂಚಿನ ಮಕ್ಳಿಗೆ ದುವೇ ಬೇಲೆ ಚಪ್ಪಲ್ ಬಡ್ಚಿ ಹೋಯ್ ಬೆಲೆ ಚೆಂಡು ತೀಯ ತೂಕ ಎನ್ನ ಕೈಟ್ ಖರ್ಚು ಪಿತ್ತಂದತ್ತ ಇನ್ನೇ ಗಾಡಿ ಕೊನೆ ತಿರ್ತಿಜ್ಜಿ ಮೂಲೆ ಉಂತಾರೆ ಗಾಡಿನ ಪುರ ಮೂಲೆ ಉಂಟದು ಹೋಗುನು ಮಿತ್ತು ನರ್ತೊಂದು ಹೋಗುನು
ഇനി ഫസ്റ്റ് ചെണ്ട് ജോ ಒಂಜಿ ರೌಂಡ್ ಆಯ್ನತೆ ಚೆಂಡು ಕಂಡಾಗ ಪಾರ್ದಾಗ್ತದೆ ಎಂಗಳು ಬಂದಾಗ ಲೇಟ್ ಒಂಜಿ ರೌಂಡ್ ಆಂಡು ಚೆಂಡು ಓ ಅವಳುಂಟು ಚೆಂಡು ಆನ್ಲೈನ್ ಇಮೇಲ್ ಅವು ಇಂದು ಪನ್ನ ಇಂಚಿನ ಡಬ್ಬಿಲ್ತು ಇವೇರೆ ತಿಕ್ಕುನು ಕಮ್ಮಿ ಆತ ಈಗ ಪೋಸ್ಟ್ ಡಬ್ಬಿ ದುಂಬುದು ಸಂತೆ ಬರೊಂದುಂಡು ಲೈಟ್ ಪೂರ ಪಾರ್ದೆರು ಓಪನ್ ಆತುಜಿ ಕೆಲವು ಪೂರ ಓಪನ್ ಆತುಂಡು ಪಂಡ್ರೆ ಪುಜಿ ಎಲ್ಲ ಪಗೆ ಹೇಳ್ದು ದೆಪ್ಪೆರ್ಲ ಯಾವ ಇಪ್ಪೆರ್ಲ ಯಾವ పొడలిದ್ದು ಬತ್ತದಾಂಡು ಕೋಡೆ ಮೀನ್ದ ಕಜಿಪು ಕೋಡೆ ಬಂಗುಡೆದ ಅಂಚ ಅವೇ ಕಜಿಪುಂಡು ಮೊಕ್ಲೆಗ್ ಜೋಕ್ಲೆಗ್ ಅವು ಜಪ್ಪಂದು ಜೋಕ್ಲೆಗ್ ಆಪುಜಿ ಐದು ಜೋಕ್ಲೆಗ್ ಗಂಟೆ ಎನ್ಮ ನಲ್ಪಾಂಡು ಅಂಚ ಜೋಕ್ಲೆಗ್ ಅಂಚಿ ಬಟಾಟೆ
ಫ್ರೈ ಮನ್ಪುಗ ಪೊಟೊಟೊ ಫ್ರೈ ಇಂದು ಹತ್ತು ಮಗದ ರಕ್ಷ ಮಲ್ಲ ಕನ್ಲೆ ಮಲ್ಲ ಅಂದು ಪಂಡ್ಯಾನು ಕೋಡೆ ಬಂಗುಡೆ ಕಚ್ ಮಲ್ತದೆ ಬಂಗುಡೆ ಕಚ್ಪದ ವಿಡಿಯೋ ಮಲ್ತಿಜ್ಜಾನು ದಾಯ ಪಂಡ ಇಲ್ಲಿಯ ಬಂಗುಡೆ ಅಮಸರಡೊಂದು ಕಜಿಕ್ ಮಲ್ತಿದ್ದೆ ಅಂಚ ವಿಡಿಯೋ ಮಲ್ತಿಜ್ಜಾನು ಫುಲ್ಲು ಅರ್ಜೆಂಟ್ಲಿತ್ತು ಅಂಚ ಮಲ್ತಿಜಿ ಬೊಕ ಎಲ್ಲಿಯ ಬಂಗುಡದಲ್ಲ ರುಚಿಲ್ಲ ಇಜ್ಜಿ ಇನ್ನೇನವೇನು ವಿಡಿಯೋ ಮಲ್ಪುನು ನಾಡೆಗೆ ಯಾನ್ ಮೂಲು ಡ್ರೆಸ್ಸುಲ ದೆಪ್ಪಂದೆ ಕಿಚನ್ಗೆ ಬೈದೆ ಡ್ರೆಸ್ ಚೇಂಜ್ ಮನ್ಪಂದೆ ದಾಯಪಂಡ ಜೋಕ್ಲೆಗ್ಲ ಬಡ ಹಾಪುಂಡು ಅಂಚೆನೆ ಎಂಕ್ಲ ಬಡ ಹಾಪುಂಡು ಜೋಕ್ಲೆಗ್ ದಾಲ ಮಲ್ತು ಕೊರ್ಜಿನ ಸಂಬಂಧ ನೆಚ್ಚೈಕ್ ಬೇಗ ಬೇಗ ಮಂತು ಕೊರ್ಕ ಪಂದು ಯಾನ್ ಮೂಲು ಬಿಸಿಟ್ ಬೇಲೆ ಮಲ್ತೊಂದಿಪ್ಪುನ ಎನ್ನ ಮಗಲ್ ತುಲೆಂಕ್ ಪಿರವುಡು ಏತು ಮಕರ್ ಮಂತೊಂದು ಉಲ್ಲಾಲ್ ಪಂದು ಹಾಲೆನ್ನದಲ್ಲಿ ಎಂಕ್ ಗೊತ್ತೇ ಇಜ್ಜಿ ಪಂದು ಬಕೆಟ್ ಕಂತು ನಿಂಚೆನೆ ಒಂದು ಎಂಡ ಸುಮಾರು ಜನ ಏನೊಂಜಿ ರಡ್ಡು ಏನೊಂಜಿ ಹೋಮ್ ರೆಮಿಡಿ ಮನ್ಪೆರೆ ರಡ್ಡು ಹೋಮ್ ರೆಮಿಡಿ ಮನ್ಪೆರೆ ಸುಮಾರು ದಿನದಿಂಚಿ ರಡ್ಡು ಸೊಪ್ಪುಗು ವೇಟ್ ಮಂತೊಂದಿತ್ತೆ ಇದು ಮೋಸ್ಟ್ ರಿಕ್ವೆಸ್ಟೆಡ್ ಕೂಡ ಮಸ್ತ್ ಜನ ಕಮೆಂಟ್ ಮಂತಿತ್ತಾರೆ ಈ ಹೋಮ್ ರೆಮಿಡಿ ನಾನು ರೆಸಿಪಿ ಚಾನಲ್ ಪಾಡುವೆ ಒಂಜಿ ಪೇನ್ಫುಲ್ ಪೀರಿಯಡ್ಸ್ಗೆ ಹೋಮ್ ರೆಮಿಡಿ ಬೊಕ್ಕ ಪೀರಿಯಡ್ಸ್ಗೆ ಪೇಯ್ನ್ ಪೂಜಿ ಆತೊಂಜೆಡ್ಡೆ ಹೋಮ್ ರೆಮಿಡಿ ಒಂಜಿ ಇಂದು ಅವು ಪೂರ ಹೋಮ್ ರೆಮಿಡಿ ಪಂಪೆ ರಡ್ಡು ಬಗೆತ ಸೊಪ್ಪು ಉಂಡು ರಡ್ಡು ಹೋಮ್ ರೆಮಿಡಿ ಮನ್ಪೆರು ಉಂಟು ಬುಡು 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 ಇಂಗತ್ತ ಎಕ್ಸ್ಪ್ಲೇನ್ ಪೂರ ಯಾನು ರೆಸಿಪಿ ಚಾನಲ್ ಮನ್ಪೆ ಇತ್ತೆ ಮಲ್ತಿಕ್ಕಿ ನನಗೆ ರಡ್ಡು ವಿಡಿಯೋ ಸ್ಟಾಕ್ ಉಂಡು ಸೊ ಏರ್ ಲಮಸರ ಮನ್ಪೋರ್ಚಿ ರಿಕ್ವೆಸ್ಟ್ ಮಂತಿರಕ್ ಲಮಸರ ಮನ್ಪೋರ್ಚಿ ಮಂತು ತೋಷ್ಪಾವ್ಯಾನು ನೀರು ಕೋತ ವನಸಾದ ರಡಾಡು ಚಾನಲ್ಗೆ ರಡಾಡು ವೀಡಿಯೋ ಆಯ್ರೆತ್ತಂಡು ಅಂಚ ಬೇಗ ಬೇಗ ವನಸ್ ಬಂತದ್ದು ಬೇಗ ಬೇಗ ಮುಲ ಅಟಿಲ್ದ ನಡು ಬೇಲೆ ಮಲ್ತಂದು ಉಪ್ಪುನಾಗ ಎನ್ನ ಜೋಕ್ಲೆಗೆ ಎನ್ನ ಬಾರಿ ಮೋಕೆಡೆ ಕೊಂಚ ಫ್ಯಾನ್ ಕಂತೀತಿರು ಎನ್ನ ಮೂಲು ಬೆಗರ್ದು ಚಂಡಿ ಒಂದಿತ್ತೆ ಇನಿ ಬನ್ನಗನೆ ಎನ್ಮರೆ ಕರೀದುಂಡು ಐರ್ದು ಬೊಕ್ಕ ಪೂರ ವನಸಾದ ಬೇಲೆ ಆದ ಕಾಂಡೆ ಗೊಂಜಿ ಚಾಕು ತಿನೇರ ರೆಡಿ ಮಂತೆ ಅವತ್ತು ಪೂರ ಅದನ್ನ ಈತು ಪೊರ್ತಾನು ಗಂಟೆ 10 ಕಾಲಾಂಡು ಅಂಚ ಯಾನ್ ತೂತುಜಿ ಏತು ಮಾತ ಕಮೆಂಟ್ಸ್ ಬೈದು ಏರ್ ಮಾತ ಹಾಯ್ ಪನ್ರೆ ಪಂತಾರೆ ಪಂದು ರಡ್ಡು ಎಕಡೆ ಬಯ್ಯ ತೂತೆ ಒಂಜಿ ಹಫಾ ಹಯ ಮ್ಯಾಂಗ್ಳೂರ್ ಹಾಯ್ ಪನ್ಲೆಕ್ಕ ಅಂತ ಪಂತೇರು ಅಂಚ ಹಾಯ್ ಹಫಾ ಹಯ ಬೊಕ ಹಾಯ್ ಅಶ್ವಿನಿ ಧನ್ರಾಜ್ ಅಂಚನೆ ಭಾರತಿ ಬಂಗೇರ ಅರ್ನ ಮಮ್ಮಿ ಪಪ್ಪನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ವಿಶ್ ಮನ್ಪೆರೆ ಪಂತೇರು ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಭಾರತಿ ಬಂಗೇರಿನ ಮಾಮ್ ಡ್ಯಾಡಿಗೆ ಅಂಚನೆ ಎನ್ನ ಆಂಟಿ ಅಂಕಲ್ಗೆ ನನ್ನ ಸಿಸ್ಟರ್ ಎಂದು ಪಂತಾರೆ ಭಾರತಿ ಸೊ ಎನ್ನ ವಿಶಸ್ ತೊಟ್ಟಿಗೆ ಲಾಟ್ಸ್ ಆಫ್ ಲವ್ನ ಪನ್ಲೆ ಇರ್ನ ಅಮ್ಮಗೆ ಇರ್ನ ಅಮ್ಮ ಮಾತ್ರತ್ತು ಎಂಕಲ ಅಮ್ಮನೆ ಸೊ ಇದೇ ಗೀತೆ ತೂತಿನ ನನ್ನದ ಏರ್ನ ಹಾಯ್ ಪನ್ರೆ ಪಂತಾರಂದು ಪುರ ಗೊತ್ತುಜ್ಜಿ ಬೊಕದಾದ ದಾದ ಪಂಡ್ರೆ ಎತ್ತು ದಾದ ನಾ ಪಂಡ್ರೆ ಎತ್ತು ನೆನಪ ಒಂದಿಚ್ಚಿ ನೆನಪಾಂಡು ದಾದ ಪಂಡ್ರೆ ಅಂದು ಎಂಕ್ ಮುರಣಿ ಲಾಸ್ಟ್ ವೀಕ್ ಒಂಜಿ ಕಮೆಂಟ್ ಬತ್ತಿತ್ತು ಪವಿತ್ರ ಶೆಟ್ಟಿ ಅನ್ನ ಸ್ಕ್ರೀನ್ ಶಾಟ್ ದೇಯ್ದೇನು ಉಂಡ ಇಜ್ಜ ಗೊತ್ತುಜ್ಜಿ ಇತ್ತು ನೆನ್ನೆಟ ಸೈಡ್ ಪಾಡುವೆ ಆರು ಪಂಡೇರು ಅಕ್ಕ ಯಾನಿರ್ನ ವ್ಲಾಗ್ಗು ಮಕ್ಕರ್ ಮಂತೊಂದಿತ್ತೆ ಎನ್ನ ಹಬ್ಬಿಡ ಬಂದು ಮಕ್ಕರ್ ಮಂತೊಂದಿತ್ತೆ
ಮಸ್ತ್ ಲಾಂಗ್ ಕಮೆಂಟ್ ಬರ್ದಿರು. ಹಬ್ಬಿಡ ಬಂದು ಮಕರ್ ಮಂತೊಂದಿತ್ತೆ ಬೊಕ್ಕ ಮಕ್ಕರ್ ಮಂತೊಂದಿತ್ತಿಲಕನೆ ಡೈಲಿ ಇರ್ನ ವ್ಲಾಗ್ ಅಂತೂ ಒಂದಿತ್ತೆ ದಿನ ಇರ್ನ ವ್ಲಾಗ್ ಕಾತೊಂದಿತ್ತೆ. ಅಂಚ ಒಂಜಿ ದಿನ ನನ್ನ ಹಸ್ಬೆಂಡ್ ಪಂಡೇರು ಐ ಕ್ಯಾನ್ ಪಂಡೆ ದಾದ ಮಕ್ಕರ್ ಮಂತೊಂದಿತ್ತಾರು ಪಂಡೆ ರಿಪ್ಲೈ ಕೊರಿಯೆ ಅತ್ತ ಐದಕ್ಕಾರ್ ಪಂಡೇರು ಯಾನ್ ಮಕ್ಕರ್ ಮಂತೊಂದಿತ್ತೆ ಸಾರಿ ಅಕ್ಕ. ಆಂಡ ಎನ್ನ ಹಸ್ಬೆಂಡ್ ಪಂಡೇರು ಈ ಮಕ್ಕರ್ ಮಂತ್ ಈ ಇಯರ್ನ ಡೈಲಿ ವ್ಲಾಗ್ ತೂವೊಂದುಲ್ಲ ಈ ಇಯರ್ನ ಫ್ಯಾನ್ ಆತ ಪಂದು ಅಪ್ಪಗ ಗೊತ್ತಾಂಡೆ ಎಂಕ್ ಯಾನ್ ಇಜಿನಲ್ ಇರ್ನ ಫ್ಯಾನ್ ಆತೆ ಬಂದು ವೆರಿ ಸಾರಿ ಅಕ್ಕ ಯಾನಿರೆ ಮಕ್ಕರ್ ಮಂತೊಂದಿತ್ತೆ ಅಂತ ಪಂಡೇರು. ಐಕೆ ಅಂಕೆ ಅಂಡ ದಾದ ಮಕ್ಕರ್ ಮಂತೊಂದಿತ್ತಾರು ಪಂಡೇನ್ ಐಕಿರ್ ಬೇಜಾರ್ ಮಂತಿಜಿಂಡ ಪನ್ಪೆ ಪಂಡೇರು ಬೇಜಾರ್ ದಾದೊಂಡು ಈರೇ ಪಂಡರ್ ಮಕ್ಕರ್ ಮಂತೊಂದಿ ಇತ್ತೆ ಪಂದು ಇರ್ ನಾವು ಮಲ್ಲಗುಣ ಈರ್ ಮಕ್ಕರ್ ಮಂತೊಂದಿತ್ತಿನೇನು ಒಪ್ಪಿಯಾರು ಕೂಡ ಎಂಕ್ ಸಾರಿ ಪಂಡರು ಐಡ್ದು ಮಿತ್ತು ದಾದ ಉಂಡು ಎಂಕ್ ಬೇಜಾರಿಜಿ ಪನ್ಲೆ ಅಂದು ಬಂಡೆ. ಸೊ ಅವ್ರು ಬಂಡೇರು ಡೈಲಿ ರುಟೀನ್ ಇಲ್ಲ ವ್ಲಾಗ್ ವೀಡಿಯೋ ಮಂತು ತೋಷ್ಪಾವೇರತ ವೀಡಿಯೋ ಮಂತು ಪಾಡ್ವೇರತ ಅನ್ಮಕ್ಕರ್ ಮಂತು ನಿತ್ಯರಿಗೆ. ಬಟ್ ಆ ಡೈಲಿ ರುಟೀನ್ಲ ಆ ವ್ಲಾಗ್ ವೀಡಿಯೋ ಎಲ್ಲ ಯಾನ್ ಮಿಸ್ ಮಾಡಿ ಬಂದೆ ತೂವೊಂದುಲ್ಲ ತಾಪಂದು ಆರ್ ಎನ್ನೇರಿಗೆ ಇತ ಯಾನೇ ಡೈಲಿ ರುಟೀನ್ ಯಾರು ಪವಿತ್ರ ಶೆಟ್ಟಿ ಪಂಡಿನ ಸರಿ ಒಂಜಿ ರೆಕ್ಕೊಡು ಡೈಲಿ ರುಟೀನ್ ಎಲ್ಲ ವೀಡಿಯೋ ಮಲ್ತು ಪಾಡ್ವೇರ ತಾಪಂದು. ಬಟ್ ಯಾನ್ ವೀಡಿಯೋ ಮಂತು ಪಾಡಿ ಜನ ಮಿಸ್ ಮಲ್ಪುನಕ್ಲು ಏತು ಜನ ಉಲ್ಲಾರು ಇತ ರುಟೀನ್ ಎನ್ನೆಲ್ಲ ಸೇಮ್ ನಿಕನಲ್ಲ ಸೇಮ್ ಕೆಲಗನ್ನೊಂದು ಡಿಫ್ರೆನ್ಸ್ ಇಪ್ಪು ಬೇಲೆ ಪೊಪ್ಪು ನಕಲ ಒಂಜಿ ನಮ್ನೆ ಉಪ್ಪು ಇಲ್ಲ ಡಿಪ್ಪು ನಕಲ ಒಂಜಿ ನಮ್ನೆ ಉಪ್ಪು ಆಂಡ ಆ ವೀಡಿಯೋನು ಆಂಡ ಆ ರುಟೀನೆಲ್ಲ ವೀಡಿಯೋಲ್ಲ ಮಲ್ತಿ ಜನ ಪಾಡಿ ಜನ ಮಿಸ್ ಮಲ್ಪುನಕ್ಲು ಏತು ಜನ ಇಜ್ಜಾರು ಮಿಸ್ ಮಲ್ಪುವರತ ರುಟೀನ್ ಒಂಚೂರು ಚೇಂಜಸ್ ಇಪ್ಪು ಇಲ್ಲ ಡಿಪ್ಪುನಕಲ ಬೇತೆಪ್ಪು ಬೇಲೆ ಪೊಪ್ಪುನಕಲ ಬೇತೆಪ್ಪು ಬೊಕ್ಕ ಐಕೆ ಪಂಡೇರು ಆತೆ ನಾಂದಿ ಪಂಡೆ ಐಕ್ ಬೊಕ್ಕ ಪಂಡೇರು ನಾನೊಂಜಿ ವಿಷಯ ಗೊತ್ತುಂಡೆ ಅಕ್ಕ ನನ್ನ ಹಸ್ಬೆಂಡ್ ಪಂತುಜಿ ಪಂಡೇರು ದಾದೆ ಕೇಂಡೆ ಈರೊಂಜಿ ದಿನ ಎನ್ನ ಕನಟ್ಲ ಬತ್ತಿತ್ತರು ಬಂದು ತುಲೆ ಓಡೆ ಮುಟ್ಟಾಂಡು ತುಲಾರು ಮಕ್ಕರ್ ಮಂತೊಂತಿನಾರು ಡೈಲಿ ಎನ್ನ ವ್ಲಾಗ್ ತುಯ್ಯಾರು ಶುರು ಮಂತಿರು ಅವತ್ತಂದೆ ಕೂಡ ಎನ್ನ ಅರ್ನ ಕನಟ್ಲ ಯಾನ್ ಬೈದೆಗೆ ಬಟ್ ಅರ್ನ ಕನಟು ಬೈದಿನ ಅರ್ನ ಹಸ್ಬೆಂಡ್ ಪಂಡಿಜೇರಿಗೆ. ಸೊ ಅದು ಪಂಡೇರಿ ನನ್ನ ಹಸ್ಬೆಂಡ್ ಪಂತಿಜಿನಿ ಹೆಂಗೆ ಮಸ್ತ್ ತೆರಿಕೆ ಬರ್ತೀನಿ ನಾನು ಕ್ಲಾಸ್ ಇದ್ದಿದ್ದೆ ಲಂಚ್ ಬ್ರೇಕ್ಗೆ ದಾದನ ಲಂಚ್ ಬ್ರೇಕ್ಗೆ ಏಪನ ಫ್ರೀ ಟೈಮ್ಗೆ ದಾದನ ಯಾನ್ ರಿಪ್ಲೈ ಕೊರಿಯೆ. ಸೊ ಯಾನ ಅಂಚ ವೆಯ್ಟ್ ಮಲ್ತೊಂದಿತ್ತೆ ಯಾರನ್ನ ರಿಪ್ಲೈಗೆ ಆರ್ಲ ಬೇರೆ ಬೇರೆ ರಿಪ್ಲೈ ಕೊರಂತೇಳಿ ಯಾನ್ಲ ಕೊರಂದೆತ್ತೆ ಬೊಕ ಮೆತ್ತೆ ಸೊಪ್ಪುದೊಂಜಿ ರೆಸಿಪಿ ಬಂದಿತ್ತಾನ ಒಂಜಿ ವೀಡಿಯೋಡು ಮೆತ್ತೆ ಸೊಪ್ಪುಗೆ ತೆತ್ತಿಪಾರ್ದು ಮನ್ಪುನ. ಸೊ ಮೆತ್ತೆ ಸೊಪ್ಪುದ ತೆತ್ತಿಪಾರ್ದು ರೆಸಿಪಿ ಮಂತ್ ತೋಜ ಲೆಕ್ಕ ಅನ್ಪಂಡೇರು ಯಾನ್ ಮಲ್ಪ ರೆಸಿಪಿ ಅಂಡ ರೆಸಿಪಿ ಚಾನಲ್ಡು ಪಾಡ್ವೆ ಇತ್ತೆಂಕ್ ಮಲ್ತಿನ ವೀಡಿಯೋಸ್ ಉಂಡು ಸುಮಾರು ಬೊಕ ದಾದ ಪಂಡೆಂಗೆ ಸೊಪ್ಪುಲ ಬನ್ನ ಕನೆರ ನೆನಪಾಪು ಜಿತ್ತೆ ಈ ರಡಡು ಚಾನಲ್ ಹತ್ರ ಹೆಂಗೆ ಬೊಕ್ಕಲ ಹಾರ್ಡ್ ವರ್ಕೇ ಆತು ನೆಂಕ್. ಸೊ ಕನ್ಫ್ಯೂಸ್ ಆವಂದೆಪ್ಪುಂಡು ಸುಮಾರು ಜನ ಸುಮಾರು ರೆಮಿಡಿ ಪಂತಾರೆ ಬಂಗುಡೆ ಕಜಿ ಪಂತೇರು ಎಟ್ಟಿದ ಸುಲಭ ಚಟ್ನಿ ಮಲ್ಪೆರೆ ಪಂತೇರು ಸುಮಾರುಂಡು ರಿಕ್ವೆಸ್ಟ್ ವೀಡಿಯೋ ಪೂರ ಬರೆದೀತೆ ಅಂಚೆಂಕ್ ಒಂಜೊಂಜಿ ಕೊದಿದೆಪ್ಪುನ ಪೋಡಿಗೆ ದೆಪ್ಪುನ ಕೆಲ ಉಂಡು ಅಂಚೆಂಕ್ ಅವು ಮನ್ಪುಡುಂದು ಬನ್ನಾಗ ಬತ್ತದ ವ್ಲಾಗ್ ಮಂತಾನಾಗ ಆನಿ ಆಪುನ ವ್ಲಾಗೇ ಬೇತೆ. ಸೊ ಇಂದು ಎಂಕ್ ಪನಿಯರ ಮುರಾನೆಡು ದಿಂಚಿ ಅನ್ನೊಂದೇನು ಪಂಡ್ರೆ ಟ್ರೈ ಮಂತೊಂದುಲ್ಲೆ ಬಟ್ ಹೆಂಗೆ ನೆನಪೇ ಆವಂದಿ ಜನ ಮಧ್ಯಾಹ್ನದ ದಿಂಚಿ ನೆನಪು ಮಂತೊಂದಿಲ್ಲ ಪೊಳಲಿ ಪೋದು ಬನ್ನಾಗಲ್ಲ ಅವೇನೇ ನೆನಪು ಮಂತೊಂದಿತ್ತೀನಿ ಪವಿತ್ರ ಶೆಟ್ಟಿನಿ ಪಣ್ಣ ಅಂಚನೆ ಬಾಯಿ ಶಾಟ್ ಮಂತೊಂದಿತ್ತದೆ ಪಂಡಿಜಿನ ಹೆಂಗೆ ನೆನಪು ಇತ್ತಲ್ಲ ನಾನು ಕ್ಯಾಮ್ ಆನ್ ಆಫ್ ದಾದಪ್ಪ ನೆನಪುರ ಮಲ್ತೆ ಕ್ಯಾಮ್ ಆಫ್ ಮಲ್ತೆ ದಾದನ ಸಡನ್ ಫ್ಲ್ಯಾಶ್ ಆಂಡ್ ನೆನಪಾಂಡು ಅಂಚ ತುಲೆ ಹಿಂಗೆ ಮಕ್ಕರ್ ಮಂತೊಂದಿನಕ್ಲೆಗೆ ದಾದಾಂಡು ತುಲೆ ಎಲ್ಲ ಫೈನಲಿ ಕನಟ್ಟು ಬರ್ತೇನೆ ಅಂಚ ಬೊಕ್ಕ ಉಳ್ಳೇರು ಕೆಲವರು ನಾನಲ್ಲ ಆಕ್ಲೆ ನಾನು ಕನಟು ಹೋಗ್ಬೇಕು ಆತಾಕಲಿಲ್ಲಾಗೆ ಇರಲ್ಲ ನಾಡೊಂದು ಪೇರ ಗೊತ್ತುಜ್ಜಿ ದಯಪಂಡ ಕೆಲರು ಮಕ್ಕರ್ ಮನ್ಪುನತ್ತು ಡೈರೆಕ್ಟ್ ಹರ್ಟ್ ಮನ್ಪೇರ ಅಂದೆ ಕೆಲರು ಉಳ್ಳೇರು ಹರ್ಟ್ ಹತ್ತು ಯಾನು ಹಾಯ್ನ ಹರ್ಟ್ ಒಂದು ಎನ್ನು ಅಂಚಿನ ಹರ್ಟ್ ಒಂದು ಎನ್ನ ಮಸ್ತ್ ಉಂಡು. ಸೊ ಯಾವ ಅಂಚಿನಕ್ಲೇನು ನಮ್ಮ ಪಂಡದು ಏಕೊಂಜಿ ಎಡ್ಡೆ ಕಮೆಂಟ್ ಬಂತೇರು ನಾಯಿ ಕೊರೆತ್ತನ ದೇವಲೋಕ ಹಾಳ ಹಾಪುಂಡು ಅಕ್ಕ ಅಂದು ಇಜನಲ್ಲ ಯಾನ್ ಹಾಕ್ಲೇನು ಅಂಚೆನೆ ಎನ್ನುದೆ ಸೈಯಡಂಚಿ ಬೊಕೊಂಜಿ ಇನಿತೆನ್ನ ವಾಸ್ತು ದೆಟ್ ಅನುಷಾರ್ನ ಬರ್ಡೇಗೆ ಎಲ್ಲ 7th. ಸೊ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಅನುಷಾ, ಗಾಡ್ ಬ್ಲೆಸ್ ಯು. ಇರ್ನ ಡ್ರೀಮ್ಸ್ ಪೂರ ಬೇಗ ಕಂಪ್ಲೀಟ್ ಆವಡು ಡ್ರೀಮ್ಸ್ ಇಪ್ಪಂದಕ್ಕುಲ್ಲ ಅಂದತೆ ಬೊಕ್ಕ ಕುಡೊಂಜಿ ದಾದ ಪಂಡ ಯಾನ್ ವಾಸ್ತು ದೆಟ್ ಮಸ್ತ್ ಜನಕ್ಕೆ ಎನ್ನ ವಾಸ್ತು ಹೆಂಗೆ ಗೊತ್ತುಂಡು ಮಸ್ತ್ ಜನ ಇಷ್ಟ ಆತು ಇನ್ಫಾರ್ಮೇಷನ್ ವೀಡಿಯೋ ಒಂದು ಪೂರ ಪಂಡರು ಅಂಚೆನೆ ಮುನ್ನೊಂಜಿ ಗ್ಯಾಸ್ ತಮಂತದೆ ಐಟ್ ಒಂಜಿ 2 ಜನ ಗ್ಯಾಸ್ ಕುಕ್ಕರ್ಡ್ ಬೇಪಂಡ ಗ್ಯಾಸ್ ಸ್ಟಿಕ್ ಪಂಡೇರು ಕುಕ್ಕರ್ಡ್ ಗ್ಯಾಸ್ ಸ್ಟಿಕ್ ಗ್ಯಾಸ್ ಒರಿಪಾವುಡು ಅಂಚಿನಕಲು ದಿಕ್ಕಿಲ್ಡು ಮನ್ಪೆ
ಗ್ಯಾಸ್ಟಿಕ್ಲ ಆಪುಜಿ ಗ್ಯಾಸ್ಲ ಉರಿ ಉಂಡು ಇಂದು ಎಡ್ಡೆ ಟಿಪ್ಸ್ ದಿಕ್ಕೆಳ್ಳು ಮಲ್ತಂಡ ಸೊ ದಿಕ್ಕೆಳ್ಳು ಮಲ್ಪಲೆ ಗ್ಯಾಸ್ಲ ಉರಿ ಉಂಡು ಬೊಕ್ಕ ಹೆಲ್ತ್ಗೆ ಎಡ್ಡೆ ಭಾರಿ ಟೇಸ್ಟ್ ಇಲ್ಲ ಬೊಕ್ಕ ನಿಕ್ಲೆ ಗಿಲ್ಲಡು ಉಪ್ಪುನಕ್ಲೆದ ಆಗ ದಿಕ್ಕೆಳ್ಳು ಪೂರ ಉಡ್ತೊಂದುಲ್ಲ ಕೊಲ್ಲೊಲಿ ಬೊಕ್ಕ ತರೆಗಾಲ ಎಡ್ಡೆ ಕನಕ್ಲ ತಿಕ್ಕೊಂಡುದಲ್ಲ ಚಂಡಿ ಕನಕ ತಿಕ್ಕುಜಿ ತೂ ಪತ್ತಿನೇಟ ಹೋಗ್ಲ ಬಂಗ ಒಂಜಿ ತಿಪ್ಪಿ ತೆಪ್ಪು ಪೂರ ಯಾನ್ ಗ್ಯಾಸ್ಟಿಕ್ ತಕ್ಲೆ ಪನೊಂದುಲ್ಲೆ ಪೂರೆಗ್ಲತ್ತು ಬೇಜಾರು ಬಂದು ಪೊಚ್ಚಿ ಹಿಂಗೆ ಹೋಮ್ ರೆಮಿಡಿ ಗ್ಯಾಸ್ಟಿಕ್ಗಳ ಕೆಲವರು ಕೇಂದೇರು ಮನ್ಪನ್ ಪೂರ ಮನ್ಪೆ ಒಂತೆ ಪೇಷನ್ಸ್ ಕಾಪ್ಲೆ ಯಾನ್ಲ ಬೇಗ ಬೇಗ ಪಾಡೋಡು ನಾನು ಹಿಂಗೆ ದಿನಕ್ಕೆ 2 ವಿಡಿಯೋ ಪಾಡೋಡು ಒಂದು ಆಸೆ ಇತ್ತನಲ್ಲ ಪಾಡ್ರೆ ಅವೊಂದಿಜ್ಜಿ ಐಕ್ಯ ಮರಣಿ ಪಣ್ಣಿ ಬೇಲೆ ಬಿಡ್ದಿಲ್ಲ ಅಡುಗುಲ್ಗನಾ ಬಂದು ಓಕೆ ಓಕೆ ನನ್ನ ಈ ಬ್ಲಾಗಿನ ಡೇ ಮುಗಿಪುಗ ಹಾಯ್ ಪನ್ನಕ್ಲೆ ಪುರ ಹಾಯ್ ಪಂದಾಂಡು ಈ ವ್ಲಾಗ್ನ ಮುಗಿಪುಗ ತಿಕ್ಕಗ ನಮ್ಮ ಎಲ್ಲದ ಹೊಸ ವೀಡಿಯೋಡು ಅಡೆ ಮುಟ್ಟ ಕಾಪುಲೆ ಟೇಕ್ ಕೇರ್ ಚೆಂಡು ತುಯ್ಯಾರತ್ತ ಟೇಕ್ ಕೇರ್ ಬಾಯ್ ಬಾಯ್